ಇವತ್ತು ನಾವು ಒಂದು ಮೆಹಂದಿ ಫಂಕ್ಷನ್ಗೆ ಹೋಗ್ತಾ ಇದ್ದೇವೆ. ಇವತ್ತು ನಡೆದುಕೊಂಡು ಹೋಗ್ತಾ ಇದ್ದೇವೆ. ಇವತ್ತು ಇಲ್ಲಿ ಹತ್ತಿರದಲ್ಲಿ, ನಮ್ಮ ಮನೆ ಹತ್ತಿರದಲ್ಲಿದೆ ಮೆಹಂದಿ ಫಂಕ್ಷನ್. ಹಾಗೆ ಹೋಗ್ತಾ ಇದ್ದೇವೆ ನಡೆದುಕೊಂಡು. ನೋಡಿ, ಇಲ್ಲಿ ಲೈಟೇ ಇಲ್ಲ. ಮಾರ್ಗದಲ್ಲಿ ಕತ್ತಲೆ ಕತ್ತಲೆ ಉಂಟು. ಹಾಗೆ ನಾವೆಲ್ಲ ಸರಿಯಾಗಿ ಕಾಣುದಿಲ್ಲ ನೋಡಿ ಅಲ್ಲಿ. ನಾವು ಎಲ್ಲಿಗೆ ಬರಬೇಕಿತ್ತು ಅಲ್ಲಿಗೆ ಬಂದಾಯಿತು. ನೋಡಿ, ಇದುವೇ ಮೆಹಂದಿ ಫಂಕ್ಷನ್ ನಡೆಯುವಂಥ ಸ್ಥಳ. ನಾವೀಗ ಅಲ್ಲಿ ಬಂದು ಮುಟ್ಟಿದ್ದೇವೆ. ಈಗ ಒಂದು welcome juice ಇಟ್ಟಿದ್ದಾರೆ. ಅದು ಜ್ಯೂಸನ್ನು ಕೂಡ ಕುಡಿದೆವು ನಾವು. ಹಾಗೆ ಇಲ್ಲಿ ನೋಡಿ, ಇಲ್ಲಿ ಬೋರ್ಡ್ ಹಾಕಿದ್ದಾರೆ ಮೆಹಂದಿ ಅಂತ. Welcome to mehndi ceremony of Bhavyashree ಅಂತ ಹಾಕಿದ್ದಾರೆ. ಜೋಕುಲು ಮಾತ್ರ ಒಟ್ಟ ಸೇರ್ತು ಒಂದ್ಸರ್ತಿ ಜೋಕುಲಾಗ ಆ ಲೇಸ್ ಅಂತ ಅದು ಗೊತ್ತಾರೆ. ಅಂಚ ಅದು ಕೂಡ ಈ ಮದುವೆಗೆ ಲೇಸ್ ಅಂಚನೆ ಇಗ್ಲು ಮಾತ್ರ ಒಟ್ಟಾದು ಸೇರ್ತಾರೆ. ಎಂಚ ಸೌಖ್ಯನೇ ಮಾತಿರ್ಲಾ? ಎಂಚ ಕೇನೊಂದು ಈಜಿ ಈರು ಸೌಖ್ಯ ಬಂಡರ್ ಆಂಡ ಬಾಕಿದಾಗ ಏರ್ಲಕ್ಕೆ ಏನೊಂದು ಈಜಿ ಕೈ ಕಂಬದ ಜೋಶ್ ಬಂದಾಗ ಸುರತ್ಕಲ್ ಮುಟ್ಟಕ್ಕೆ ಏನು ಸತ್ಯ ಅದೇ ಅದೇ ಆ ಜೋಶ್ ಕೊರೊಂದುಲೇರೆ. ಎಸ್, ಕುಡರಕ್ಕೆ ಏನು ಎಂಚೋಲರ್ ಬಂದು ಮಾತೆಲ್ಲ ಒಟ್ಟಿಗೆ ಸೇರ್ತು ಸೌಖ್ಯ ಅಂತ ಮಾಡೋಡು. ಎಂಚ ಪಂಪರೆ ಪಂಪರ ಆಶೀರ್ವಾದ ದುಟ್ಟುಕು ನಮ್ಮ ನಮ್ಮ ಬೈಜಿನ ದೈವ ದೇವರ ಆಶೀರ್ವಾದ ದುಟ್ಟು ಗಿಣಿತ ಕಾರ್ಯಕ್ರಮ ಶುರು ಮಾಡುಗ. ಎಂಚ ರಾಡಿಯಾ? ಜೋಶಿಗೆ ಏನೊಂದು ಇಜ್ಜಿ ಮೇರೆ ಯಾನ್ ಪಂಡೆ ಕಡೆ. ಎಂಚ ರಾಡಿಯಾ? ಎಂಚ ರಾಡಿಯಾ? ಎಸ್, ಉಂಡು ಬೋರ್ಡ್ ಕುದುವಲ್ಲೆ ಇತ್ತ ಬೋರ್ಡ್ ಐನ ಐಟಮ್ ದಾದ ಬಂದಾಗ ಎಂಗ್ಲಿಗೆ ಕೊಂಚಕಲ್ನ ಕ್ಲಿಪ್ ಬೋರ್ಡು ಕಲ್ಲ ಬೋರ್ಡ್ ಇದುಕ ಕ್ಲಿಪ್. ಬೇಗ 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 ಬೇಗ, ಯಪ್ಪ ಯಪ್ಪ, ಬಡ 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 ಬಡ, ಯಪ್ಪ ಯಪ್ಪ ಯಪ್ಪ, ಬಡ ಬಡ. ಎಸ್, ಬೇಗ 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 ಬೇಗ. ಇತ್ತ ಆಚೆ ಜನ ಉಳ್ಳೇರಿ. ನೆಕ್ಸ್ಟ್ ಕಮ್ಮಿ ಕಮ್ಮಿ ಯಾವ್ದು ಬೋಬೇರಿ. ಅಪ್ಪು ಬೇಗ, ಕಮ್ಮಿ ಕಮ್ಮಿ ಯಾವ್ದು ಬೋಬೇರಿ. ಓಕೆ, ಕೊಂಚಕಲ್ಲ ಪಿನ್ ಬೋರ್ಡ್, ಪಿನ್ ಪಿನ್ ಬೇಗ ಕಲ್ಲದುಗ. Pin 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 pin. ಆರು ಅಪ್ಪ ರೆಡಿ ಮಾಡ್ತು. ಬಲೆ ಬಲೆ ಬಲೆ. ಅಮ್ಮನ ಎಸ್, ಅಮ್ಮನ ಕಂಟಾರದೆ ಕ್ಲಿಪ್ ಅರೆಗೆ ಕೊಡ್ತು ಬಲೆ. ಎಸ್, ಕೊಟ್ಟು ಬಲೆ ಅರೆಗೆ. ಮತ್ತೆ ಮೂರು ಜನಕ್ಕೆ ಅವಕಾಶ ಉಂಟು ಒಂದು ಸರಿಗೆ ಎಂದು ನನ್ಸಿನ. ಓಕೆ, ಕಣ ಬರದೆ ಕಣ ಬರೆ. ಇತ್ತೆ ಬೋರ್ಡ್ ಐನ ಐಟಮು ಐಟಮ್ ಅತ್ತವು ಬಾರಿ ಕಂಡೆ. ಬಾಯ್ಸ್ ನಕಲ ಬೆಲ್ಟ್ ಬೋರ್ಡ್, ಬಾಯ್ಸ್ ನಕಲ ಬೆಲ್ಟ್. ಎಸ್, ಬರೇ. ಮೂಜಿ ಜನ, ಮೂಜಿ ಜನ, ಮೂಜಿ ಜನ. ಬಾಯ್ಸ್ ನಕಲ ಬೆಲ್ಟ್, ಬಾಯ್ಸ್ ನಕಲನೆ ಬೋರ್ಡ್, ಬಾಯ್ಸ್ ನಕಲನೆ ಬೋರ್ಡ್. ಎಸ್, ಫಸ್ಟ್ ಬರ್ತೀರಿ, ಫಸ್ಟ್ ಬರ್ತೀರಿ. ಸೆಕೆಂಡ್ ಎರಡು ಜನ, ಎರಡು ಜನ, ಎರಡು ಜನ. ಬಲೆ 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 ಬಲೆ, ಬಲಿ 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 ಬಲಿ. ಎಸ್, ಬಲೆ. ಒಂದ್ ಜನ, ಒಂದ್ ಜನ. ಅಮ್ಮ ನಾತು ಅಮ್ಮ ಬೆಲ್ಟ್ ಬರ್ತಾರ ಅಮ್ಮ. ಪೊಪ್ಪ ದೊಡ್ಡಪ್ಪನ, ದೊಡ್ಡಪ್ಪನ ಕಂತಾರೆ. ದೊಡ್ಡಪ್ಪ ಹೋಲಾರು ಪೊಪ್ಪನೇ ಅವು ಪೊಪ್ಪತಿ ಅಣ್ಣ. ದೊಡ್ಡಪ್ಪ ಈರೇನಾ ಯಾನರ ಎಣ್ಣೆ ಈ ಸ್ಟಡಿಯ ದುಡ್ಡು ಬರತ್ತೆ ಅತ್ತ ಏನ ಅವು ಹಂಚಿದತೆ. ಓ, ಈ ರೋಡುಗಳರ ಚಿಕ್ಕ ಡಿಂಗ ಚಿಕ್ಕ ಅನ್ನುವಂತನ. ಹಾ ಪೂಜೆ ಸರಿ, ಬೆಂಡ್ ಗಟ್ಟಿ ಇಲ್ಲತಿ ಅಂಡ ಜಾರು ಜೊತೆ ಪಂಡ್ರೆ ಅಬುಜ ಪಂಡ್ರೆ ಅಬುಜಿಗೆ ಮಲ್ಲತಿ ಇದೇನ ಕಂತಿ ನರ್ನಾ. ಸರಿ, ಒಂಚೂರು ನಳಿಬೋಡು. ಡಿಂಗ ಚಿಕ್ಕ ಡಿಂಗ ಚಿಕ್ಕ ಮಲ್ಬೇಕ. ಹಾ, ಮೂಲೆ ಡಿಂಗ ಚಿಕ್ಕ ಡಿಂಗ ಚಿಕ್ಕ. ಹಾ ಹಾ ಹಾ. ಎಸ್, ಗಟ್ಟಿ ಗಟ್ಟಿ ಗಟ್ಟಿ. ಓಕೆ, ದಾದ ಬಂದಾಗ ಇತ್ತೆ ಅಪ್ಪು ರಪ್ಪ ಬೋರ್ಡ್ ಕನ್ನಡ ಫಸ್ಟ್ do. ಹಾ, ಇತ್ತೆ ಎಂಗ್ಲಿಗೆ ಬೋರ್ಡ್ ಐನಿ ರೆಡಿ ಇಲ್ಲ ರತಿ ಬಳಿ ಬರೆ. ಏನ್ ರೆಡಿ ಇಲ್ಲ ರತಿ? ಹಾ, ರೆಡಿ ಇಲ್ಲ ಹೋಲಿ. ಎಸ್, ಇತ್ತ ಬೋರ್ಡ್ ಏನ್ ಐಟಮ್ ದಾದ ಬಂದಾಗ ನಮಕ್ ಹೊಸತ್ ಆಯುಧದ ತರಾಟಿ ನೋಟು ಬೋರ್ಡ್. ಎಸ್, ಬೇಗ ಬಲೆ, ಬೇಗ ಬಲ್ಲೆ, ಬೇಗ ಬೇಗ ಬೇಗ. ಅಪ್ಪು ಪ್ರೈಸ್ ಬೇಗ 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 ಬೇಗ. Yes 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 yes. Appu ರಟ್ಟು note board ಇಂಕು ರಟ್ಟು note board, ರಟ್ಟು note. ಬೇಗ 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 ಬೇಗ. ಎಸ್, ಬಲೆ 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 ಬಲೆ. ಅಪ್ಪು ರಡ್ಡು ರಡ್ಡು ನೋಟು ಕಂತಾರೆ. ಈರು ಒಂಚೂರು ಲೇಟ್ ಮಾಡ್ತಾರೆ. ಈರು ಫಸ್ಟ್ ಬೈದಾರೆ, ಈರಕ್ಕೆ ಫಸ್ಟ್ ಪ್ರೈಸ್ ಉಂಟು. ಓಕೆ, ಈರು ಏತ್ ಕಂತಾರೆ? ಮೂಜಿಗೆ ಅಂತಾರ. ಫೌಲಾಪಿನ ಕಾರಣ ಮಸ್ತ್ ಉಂಡಾ ಅಂದು. ಎಂಚ ಮಲ್ಲೆ ಯಾನ್ ರಡ್ಡು ಬಂದಿ ಪೊಸತ್ತು 500 ರಡ್ಡು ನೋಟು ಬೋಡು. ಅವು ಒಟ್ಟಿಗೆ ಬತ್ತುಂಡು. ಆ ರಡ್ಡು ಕಂದೆರ ಅಂದು. ಇಂದು ಮೂಜಿ ಉಂಡು. ಎಸ್, ಈರು ರಡ್ಡು ಕಂದರಪ್ಪು. ಎಸ್, ವಿನ್ನರ್ ಆಪೆದಾರು. ಫಸ್ಟ್ ಅರೆಗ್, ಸೆಕೆಂಡ್ ಈರೆಗ್. ಓಕೆ, ಐತೊಟ್ಟುಗು ಫಸ್ಟ್ ಪ್ರೈಸ್ ನಮ್ಮ ಅವ್ಯ ಎಂದಿದ್ದೇರಿ. ಅವ್ಯ ಮೇರೆಗೆ ಹೊರಲೆ. ಸರಿ ಸರಿ, ಬರ ಸರ್. ಎಸ್, ಒಂದು ಜೋರನ ಕೈ ತಾಟಿ ಬರಟಿ. ದಾಯಿಗೆ ಬಂದನಾಗ ಜೋಕುಲು ಈತಿ ನಮಕ್ ಉಮೇದು ಕೊಡ್ತು, ನಮಕ್ ಎಂಜಾಯ್ ಮಾಡ್ತು ಕೊಡ್ತಾರೆ. ಎಸ್, ತ್ರಿಷಿಕ್. ಎಸ್, ಸೆಕೆಂಡ್ ವಿನ್ನರ್ ನಮ್ಮ ತ್ರಿಷಿಕ್. ಮೇರೆಗೆ ಒಂದು ಜೋರನ ಕೈ ತಾಟಿ ಬರಡಿ. ಎಸ್, ತುಂಬ ಜನ ಜ್ಯೂಸ್ ಅವ್ನು ಪರ್ತು ಬರ್ತೀನಿ. ಅವು ಏನು ಪನ್ಪುಜಿ ದೇ ಬಂದ ನಾಲ್ಕು ಬಲಿ ಪೂಜೆರಾ ಇದಕ್ಕೆ ಬುಕ್ ನೆಕ್ಸ್ಟ್ ಲೆಪ್ಪು. ಎಸ್, ಒಂಜಿ ಎನ್ ಸೀಸನ್ ಕಂಡ ಬಟ್ಟ ಬಂಗದ ಗೋರ್ಪೂಜ ಸೂಪರ್. ಬಂಗದ ಗೋರ್ಪೂಜ ಈಸಿ ಉಂಟು ಗೇಮು. ದಾದ ಬಂದಾಗ ಇಂಗ್ಲೊಂಜಿ ಐಟಮ್ ಗಂದ. ಎಸ್, ಒಂಚೂರು ಐಟಮ್ ಬೇಗ ಬರಡಣ್ಣ. ಐಟಮ್ ಗಂದ ಅವೇನು ಜಸ್ಟ್ ಈಸಿ ಉಂಟು. ಆತದಲ ಬಂಗಾಜಿ ಮಾತ್ರ ಒಂದೊಂಜಿ ಲಾಡು ಪಟ್ಟ ಬೋತ. ದಾದಿ ಶಿಕ್ಷಕರ ದಿನಾಚರಣೆದಲ್ಲ ಅತ್ತು ಕೊರಿಯರೇ. ಬಾಯ್ ಪಾತೆರ್ಲೋ. ಬಾಯ್ದು ಇದು ಪಾತಿರ್ನಿ ಅಂಡ್ ಅಗ್ಗಿರ ಬೋರ್ಚಿ, ರಪ್ಪ ತಿಂತ್ರೆಲ್ಲ ಬೋರ್ಚಿ. ಅದು ಯಾವ ತಿಂತೇವೆ. ಓಕೆ, ತಿಂಗಳದೆ ನಿಗ್ಲೆಗ್ ಮಾತಾಡ್ಲೋ ಲಾಡ್ ತಿಂಗಳದೆ. ಓಕೆ, ಇತ್ತೆ ದಾದ ಬಂದಾಗ ಇತ್ತೆ ಇನ್ಸ್ಟಾಗ್ರಾಮ್ ಮಸ್ತ್ ಟ್ರೆಂಡಿಂಗ್ ಆಪಿನಂಚಿನ ಸಾಂಗ್ ನಿಗ್ಲಿಕ್ಕೆ ಏನ್ ಲೆಪ್ಪರು? ಓ ಹುಡುಗ ಪಲ್ಲೆ ಇದೇ ಗೊತ್ತುಂಟು. ಓ ಹೂವು ಪಲ್ಲೆ ಪಲ್ಲೆ ಮೇಡಮ್ ಪಲ್ಲೆ. ಎಸ್, ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ. Yes. ಅವೇನು ಲಾಡು ಬಾಯ್ಡು ಇದು ಪಂಡ ಎಂಚೊಪ್ಪುಡು. ಎಸ್, ಈರೆಡ್ದ ಸ್ಟಾರ್ಟ್ ಮಾಡ್ಕೊಂಡು ಹೋಯಿ. ಎಸ್, ಈರೆಡ್ದು ಈರೆಡ್ದು ಅಗ್ಗಿನ ಬೋರ್ಚಿ. ಫುಲ್ ಫುಲ್ ದಿಲೆ, ಫುಲ್ ದಿಲೆ, ಫುಲ್ ದಿಲೆ. ಆಪುಂಡು, ಈಸಿ ಉಂಟು. ಅಂಚದಾಲೇಜಿ ಟ್ರೈ ಮಲ್ಪ್ಲೆ ಮೇಡಮ್, ಟ್ರೈ ಮಲ್ಪ್ಲೆ. ಎಸ್, ತ್ರೀ ಈರೆಡ್ ತೆಲಿಪೋಡ್ಚಿ, ತೆಲಿಪೋಡ್ಚಿ. ನಿಕ್ಲೆ ತೆಲ್ತಿನ ಬಾಕ ಹೆಂಗ್ ಗೊತ್ತುಜಿ. ಎಸ್, 3, 2, 1, ಗೋ. ಲಾಡು ಪೊಡಿ ಆಡ ಮಲ್ಲೆತ್ ಪತ್ತೆ ಗೊತ್ತು ತಿರಗಿ ಗೊತ್ತು ಯಾನ್ ಪನ್ಪೆ. ಪಲ್ಲೆ ಪಲ್ಲೆ. ಆ? ಇದೆ. ಹೂವಿನ ಬಾಣದಂತೆ ಬರ್ಪುಜಿ, ಬರ್ಪುಜಿ ಮೇಡಮ್ ಇಚ್ಚ. ಶಬ್ಬಾಸ್ ಮಲ್ಲೆತ್ತೆ. ಟ್ರೈ ಮಾಡ್ತಾರೆ. ದಾರಿ ಕೊರ್ಲೆ ಕೊರ್ಲೆ ಕೊರ್ಲೆ. ಎಸ್, ಅಗ್ಗೆರೆ ಬೋರ್ಚಿ. ಅಗ್ಗೆರೆ ಬಣ್ಣ ಗುಡಂಚಿ ಕೊರ್. ಬಣ್ಣ ಉಂಡತೆ, ರೆಡಿ ಉಂಟದನ ರಟ್ ರಟ್. ಓಕೆ, ಇದು ಪತ್ತೆ ಗೊತ್ತಿನದೆ, ಗೊತ್ತಿನದೆ. 3, 2, 1 ಕೊರ್ಲುಡು ಬನ್ನೋಡು, ಕೊರ್ಲು ಬಣ್ಣ ತೇಲ್ತದತ್ತು. ಕೊರ್ಲುಡು ಬನ್ನೋಡು. ಎಸ್, ಹಾ, ಎಸ್, ಬರಡು ಬರ್ಪುಜಿ. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ಮನೆಯ ತಾಯಿ ನಿಮ್ಮ ಬಾಣದಂತೆ. ಸ್ಟಾಪ್. ಬರಡು ಬರಡು. ಓಕೆ ಓಕೆ ಓಕೆ, ನೆಕ್ಸ್ಟ್ ಏನ್ ಪತ್ಯ ಬಂದು ಕೊರ್ಪೆ. ಓಕೆ, ಟ್ರೈ ಮಾಡ್ಬೇ, ಟ್ರೈ ಮಾಡ್ಬೇ. ತೂರೆ ರಾಪ ಹುಲ್ಕ ಬಾಡಿಯರ್. ಎಸ್, 3, 2, 1, ಬರಡು. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ಯಾರಿಗೂ ನೋಡದಂತೆ. ಚೇತನವಾದಂತೆ ಚೆಕ್ ಬರ್ಬುಜಿ. ಚೇತನವಾದಂತೆ. ಚೇತನನ್ನ ಹೋಗಲ್ಲ ಲೆಪ್ಪು. ಚೇತನನ್ನ ಲೆಪ್ಪು ನೀ ಬೋಡ್ಸಿ ಹಿಂದೆ. ಹಾ, ಬರಡಿ ನೀವು ಲೆಕ್ಕ. 3, 2, 1, ಗೋ. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ಹಾ. ಬರಡು ಬರಡು ಬರಡು. Super super. S, ಅರೆ ಗರಿ ಗರಿ ಇದು ಪ್ರಾಕ್ಟೀಸ್ ಮಾಡ್ತಂದುಲ್ಲಾರತೆ. ಎಸ್, ಓಕೆ. ಬರ್ಪುಜಿ ಬರ್ಪುಜಿ. ಓಕೆ ಮೇಡಮ್, ಟ್ರೈ ಮಲ್ಪೆ, ಟ್ರೈ ಮಲ್ಪೆ. ಒಂಜಿ ರಡ್ ಲೈನ್ ಅನಲ್ಲ ಮಲ್ಲೆತ್ತಿ, ರಡ್ ಲೈನ್, ರಡ್ ಲೈನ್. ಓಕೆ, ಮಲ್ಲೆತ್ತ ಮೇಡಮ್. ಅರೆ ಕೊರ್ಲಿ ಕೊರ್ಲಿ. ಓಕೆ ಮೇಡಮ್, ಒಂಚೂರು ಇಂಚಿ ಬಲೆ, ಇಡಲೆ ಇಡಲೆ. ಬಾರಂತೆ ಯಾರು ಹರ ಹರ ಬಂದೆ ನೀನು. ಇಜ್ಜಿ ಮೇಡಮ್, ಇಜ್ಜಿ ಇಜ್ಜಿ. ಅವು ಮಿತ್ತಿಲ್ಲ ಓಡು. ಹಾ ಹಾ. ಮಲ್ಲತ್ತು. ಓಕೆ, ಅರೆ ಕೊಡ್ಲಿ. ಖಾಲಿ ಮಜೆ ಆಪುಂಡು. ಅಕ್ಲ ಆತಿ ಟ್ರೈ ಮಾಡ್ತೀರಿ. ಈ ರೂಢಿ ಹೋಗ್ಬಿಡು. ಬಲೆ ಮೇಡಮ್, ನಿಜ ರಾಗ ಬರ್ಪುಜಿ. ಮಲ್ಲತ್ತಿ, ಟ್ರೈ ಮಲ್ಪುಲಿ. ಎಲ್ಲ ಈರ್ಲ ಟ್ರೋಲ್ ಆಯರ ಚಾನ್ಸ್ ಉಂಟು. ಆತರೆ ಮಲ್ಲತ್ ಗುಡನ ಟ್ರೋಲ್ ಆಲೆ. Yes, 3, 2, 1, go. White ಇತ್ತು. ಆ ಬತ್ತೆಡು ಇತ್ತಲೇ ಇತ್ತಲೇ. ಒಳ್ಳೆ ಒಳ್ಳೆ ಇಜ್ಜೆ. ಎಸ್ ಎಸ್. ಪಾಡು ಪಾಡು ನಾಡು. ಟ್ರೈ ಮಲ್ದಿನಗಲಿ ಏರಿಗೆ ಅಸ್ಮಿತಾ ಕಣೆ. ಫಸ್ಟ್ ಪ್ರೈಸ್ ಅರೆ ಬರೋಲಿ. ಸೆಕೆಂಡ್ ಇಯರ್ ಮಲ್ದಿನಿಗೆ ಬಾರಿ ಬೊರ್ಲುಡು. ಶ್ರೇಯಕ್ಕ ಅರೆ ಬರೋಲಿ. ಅಂಚನೆ ನೆಕ್ಸ್ಟ್ ನಮ್ಮ ಬಾಯ್ಸ್ ನಕಲ್ ಒಂಜಿ ಡ್ಯಾನ್ಸ್ ಉಂಡುಗೆ. ಬಾರಿ ಪೊರ್ಲುದ ಅಂಚಿನ ಒಂಜಿ ಡ್ಯಾನ್ಸ್ ಉಂಡುಗೆ. ಪಜ್ಜೆ ಬ್ಯಾಟ್ರಿ ಉಲ್ಲೇರಿ. ಆಕ್ಷನ್ ಮಂದಿನಗ್ಲೆ ಇನಾಮ್ ಉಂಡು. ಆಕ್ಷನ್ ಮಂದಿನಗ್ಲೆ ಇನಾಮ್ ಉಂಡು. ಬಾರಿ ಪೊರ್ಲುಡು ಮಂದಿನಗ್ಲೆ ಇರ್ನಾಡು. ಎಸ್, ಬರ್ರೆಡ್ಡಿ. ಅವು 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 ಅವು. ಅಣ್ಣ, ರೆಡಿ ರೆಡಿ. ನೆಕ್ಸ್ಟ್ ನೆಕ್ಸ್ಟ್ ಕೊರ್ಲಿ ಅಣ್ಣ. ಅಲ್ಪ ಕ್ಯಾಮರಾ ಉಂಟು, ಪೋಸ್ ಕೊರ್ಲಿ. ಈ pose. 4, 3, 2, 1. Ladies and gentlemen, please welcome Manimal Kavyasi on stage, please. Bharat Vijay. Yes, you know, first standing is Bharat. ಎಂಚ ಪಿರಾತ ಜೋಸ್ಗೆ ನಂದಿಚಿ ಬರಡ. ಎಸ್. ಕೋಡಿಗೆರೆದ ಊರುದಾಯಿ. ಸೊ ಶೆಲ್ಯ ಕಲಾವಿದೆ. ಈ ಕಲಾವಿದ ನಿಕಲ ಪ್ರೋತ್ಸಾಹ, ಆಶೀರ್ವಾದ ಇತ್ತು ಬಂದಾಗ ನಾನು ಗುಮ್ಮಗ ಒಂಜಿ ಕಾರ್ಯಕ್ರಮಡ್ ಒಂಜಿ ನಿರೂಪಣೆ ಮಲ್ಪೆರೆ ಒಂಜಿ ಸಾಥ್ ಬರಿಲಕ್ಕ. ಸೊ ನಮ್ಮ ಇನ್ನಿತ ನಿರೂಪಣೆ ಹಲವು ರೀತಿಯ ತಪ್ಪು, ಆ ತಪ್ಪಿತ್ತು ಬಂದ ನಾವು ಮಾತು ಮಂತದ್ದು. ನಮ್ಮ ಇನ್ನಿತ ನಿರೂಪಣೆ ನಿಕ್ಲೆಗ್ ಎಂಚಾಂಡೆ? Thank you, thank you so much. ಅಂಚನೆ ಕಡೆಗಾದ ನಮ್ಮ ಮೆಹಂದಿಗೆ ಹೋಗಿ ಊಟ ಮಾಡಿಕೊಂಡು ಬಂದೆವು ನಾವು. ಈಗ ಸೀದಾ ಹೋಗ್ತಾ ಇದ್ದೇವೆ, ಈಗ ಮನೆಗೆ ಹೋಗುದು. ನೋಡಿ, ರೋಡಲ್ಲಿ ಒಂದು ಒಬ್ಬರು ಕೂಡ ಇಲ್ಲ. ಹೋಗುದು, ಒಂದೊಂದು ಗಾಡಿ ಆಚೆಯಿಂದ ಈಚೆಯಿಂದ ಬರ್ತಾ ಇದೆ. ಈ ವಿಡಿಯೋ ಇಷ್ಟ ಆಗಿದ್ದಲ್ಲಿ ಲೈಕ್ ಮಾಡಿ, ಶೇರ್ ಮಾಡಿ ಮತ್ತು ಸಬ್ಸ್ಕ್ರೈಬ್ ಮಾಡಿ. Thanks for watching.